ಕೃಷ್ಣ ಶುಭ ದಿನ ಮಾತಿರಿಗ್ಲ ಇಂಕ್ಲು ಕಾಂಡೆ ಲಕ್ಕದುಂಡತೀನಿ ಲಕ್ಕನಾಗನೆ ಲೇಟ್ ಆಂಡು ಅದಕ್ಕೆ ಪಂಡ ರಾತ್ರಿ ಡೀ ಸುಚ್ಚಿಗೆ ಕೂಲಿ ಬೇನೆ ಅಂಚ ಇಲ್ಲೊಕ್ಕೆಲ್ ದಡಗ್ಲ ಪೋಡತ್ತ ಅಂಚ ಲಕ್ಕನಾಗ ಲೇಟ್ ಆ್ಯಂಡ್ ಅಂಚ ನಿದ್ರೆ ಇಜ್ಜಂದೆ ಸರಿ ನಿದ್ರೆ ಎಲ್ಲ ಬರಂದೆ ಲೇಟ್ ಲಕ್ಕಿಯ ಲಕ್ಕದು ಚಾಪೂರ ಫ್ರೆಶ್ ಅಪ್ ಆದ ಚಾಪೂರ ಪರ್ದಾನಾಗ ಚಿಕ್ಕಪ್ಪ ಹೋಟ್ಲುಡ್ದು ತಿಂಡಿ ಕನಪಂದು ಬೋದಿತ್ತೇರು ಪಂಡ ಚಿಕ್ಕಮ್ಮ ಇಜ್ಜರತ್ತ ಅಂಚಾದ ಅಂಚ ನಿಮ್ಮ ಹುಡುಗಿಯರೆಡು ಕಾಂಡೆ ಬರ್ಸ ಬರೋದುಂಡು ತೂಲೆ ನಿಕ್ಲು ಎಂಕ್ಲ ಮಿತ್ತು ಫ್ಲೋರತ್ತೆ ತಿರ್ತು ಬಾರಿ ಶೋಕು ತೋಜುಂಡು ನನ್ನವರ ಬನ್ನಾಗ ನಿಕ್ಲ ಇಲ್ಲು ಪೂರ ತೋಜವ ಚಿಕ್ಕಮ್ಮನಕ್ಲ ಓಕೆನಾ ಇತ್ತೆ ಪುರ್ಸೊತ್ತಿಜ್ಜಿ ಲೇಟ್ ಆಂಡು ಆಲ್ರೆಡಿ 10 ಗಂಟೆ ಪೂಜೆ ಸ್ಟಾರ್ಟ್ ಆಪುಂಡು ಎಂಕ್ಲನ ಪೂರ ಮೀದು ಕೂಡ ಜೋಕ್ಲೆನ್ ಪೂರ ಮೀಪದು ಪಿದಾಡ್ದು ನನಗೆ ಲೇಟ್ ಆಪುಂಡು ನನ್ನ ರಪ್ಪ ಪಿದಾಡ್ದು ನಮ್ಮ ಪೋವೋಡು ಯಾನು ಸ್ಯಾರಿ ತುತ್ತಿಯ ಒಂದು ಸ್ಯಾರಿ ಯಾನು ಇನ್ಸ್ಟಾಗ್ರಾಮ್ ಪೇಜ್ಡ್ ಒಂಜಿ ಕಾಂಜೀವರಂ ಸಿಲ್ಕ್ ಮಂದಿರಂದು ಉಂಡು ಚಿತ್ರದುರ್ಗಡ್ದಾಕ್ಲು ಶಾಪ್ ಉಡ್ದೆ ಕಡ್ಪುಂಡು ಮಸ್ತ್ ಎಡ್ಡೆ ಉಂಡು ಸ್ಯಾರಿ ನಿಕ್ಲೆ ಲಿಂಕ್ ಬೋಂಡ ಕಮೆಂಟ್ ಮನ್ಪ್ಲೆ ಯಾನು ಲಿಂಕ್ ಕೊರ್ಪೆ ಇದನ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಅಂಚನಕ್ಕೆ ಬಿತ್ತ ಯಾನು ಮೀಶೋಡು ತೆತ್ತೊಂದಿನಿ ಸೊ ಐತ ಲಿಂಕ್ಲ ಪಾಡ್ದಿಪ್ಪೆ ಯಾನ್ಲ ಸುಚಿಲ್ಲ ಒಂಜಿ ಲೆಕ್ಕ ಸೇಮ್ ಸ್ಯಾರಿ ಸುತ್ತಿತ್ತ ಅಲ್ಲೊಂಚೂರು ಲೈಟ್ ಒಂಥರ ಪಿಂಕ್ ಎನ್ನ ಒಂಜಿ ಡಾರ್ಕ್ ಪಿಂಕ್ ಈ ಸ್ಯಾರಿ ಮಸ್ತ್ ಇಷ್ಟ ಅಂಡ್ ಅಂಚನೆ ಇಯರಿಂಗ್ಲ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ಐತೆ ಲೇಟ್ ಅಂಡ್ ಅವ್ವೆ ಒಂದಿತ್ತು ಲೇಟ್ ಅಂಡ್ ಅತ್ತ ಪಂಡದು ಮೆಗ್ಗೆ ಬೇಗ ಬರ್ರ ಪಂದಿತ್ತತಿ ಬಟ್ ನಮ್ಮೈತೆ ಲೇಟ್ ಅಂಡ್ ಬಟ್ ಪೋದು ಪನೋಡಾತಿ ಇಂಚ ವಿಷಯ ಅಂದ ಅಲ್ಲಿಗೆ ಫುಲ್ ಕೂಲಿ ಬೇನೆ ಅದು ನೈಟ್ ನಿದ್ರೆ ಬತ್ತಿ ಜೊತ ಅಂಚ ಹಿಡಿದವರ ಲೇಟ್ ಆಯ್ ನಿಜ ಇಂಕ್ಲ ಅಟ್ಲೀಸ್ಟ್ ಒಂದು 1 ಗಂಟೆ ಗಂಡೆಲ್ಲ ರೀಚ್ ಆಕಂದು ಎನ್ನದಿತ್ತಿತ್ತೆ ಪೂಜೆ ಸ್ಟಾರ್ಟ್ ಆದಿಪ್ಪು ಎಂಕ್ಲಡೆ ಎತ್ತಿನಾಗ ಪೂಜೆಗೆ ಪೂರ ಸ್ಟಾರ್ಟ್ ಆದಿತ್ತಂಡ ಆಲ್ರೆಡಿ ಒಂಜಿ 4 ಗಂಟೆ ಅಂಡ್ ಪಂಡೇರು ಬೊಕ ನಮ್ಮ ಸೀದ ಪೋದು ಪಾತೆರ್ಪಾಯರ ಆಯ್ಚೆ ಏರೆಲ್ಲ ಪೂಜೆಗೆ ಕುಲ್ಯ ನಮ ಪೂರ ರೆಡಿ ಮಲ್ತು ಕ್ರಮನೇ ಇತ್ತಂಡು ಪೂಜೆನ ಮಸ್ತ್ ಆಯ್ಕಡೆ ಮಲ್ತೇರು ಅಂಚನೆ ಎಂಕ್ಲೆಗ್ ವಿಷ್ಣು ಸಹಸ್ರನಾಮಲ ಮಾತೆರೆಗ್ಲ ಪಂಡ್ರ ಇತ್ತಂಡು ಒಂಜಿ ಖುಷಿ ಆಂಡ್ ಈಜನ ಬೇತು ಒಲ್ಪಲ ಅಂಚ ಪನ್ಪೌಜೆರತೆ ಜಸ್ಟ್ ಪೂಜೆ ಮಲ್ತು ಬಿಡ್ಪೇರೆ ಮೂಲ ವಿಷ್ಣು ಸಹಸ್ರನಾಮ ನಮಕ್ಲ ಒಟ್ಟುಗು ಪಂಡ್ರ ಇತ್ತಂಡು ಅಂಚನೆ ಎಂಗ್ಲು ಗಿಫ್ಟ್ ಪೂರ ಬುಕ್ ಮಲ್ತತ್ತ ಕುಲ್ಲೊಂಜಿ 2 ಸಲ ಫೋನ್ ಮಲ್ತೇರ ಅಕ್ಲೆ ಸಾದಿ ಗೊತ್ತಾಪುಸತ್ತೆ ಅಂಚಾದ್ ಮಲ್ತೊಂದಿತ್ತಲ್ಲ ಯಾನ್ಲ ಒಂತೆ ವಿಡಿಯೋ ಮಲ್ತೊಂದಿತ್ತೆ ಅಂಚ ಪೂಜೆ ತಪ್ಪಕ ಜಾಸ್ತಿ ವಿಡಿಯೋ ಮನ್ಪೇರ ಅಪ್ಪುಸತ್ತೆ ಪೂಜೆ ಎಲ್ಲ ನಮಕ್ಕೆ ಬಿಕೊರೋಡು ಅಪ್ಪುಂಡು ಏಪಲ ನಮ್ಮ ಪೂಜೆಗೆ ಕುಲ್ನಾಗ ಉಂಡತ್ತೆ ಪುರೋಹಿತರು ಪನ್ಪನ ಮಂತ್ರನ್ ಪೂರ ಲಾಯ್ಕಕ್ಕೆ ಬಿಕೊರೋಡಿಗೆ ಮಸ್ತ್ ಎಡ್ಡೆವು ಅಟ್ಲೀಸ್ಟ್ ಎಂಕ್ಲಿಗೆ ಅರ್ಥ ಆಯ್ಜಿಂಡಲ್ಲ ಐನ ಗಮನ ಕೊರ್ತು ಕೇಂಡ ಆಯ್ತ ಫಲ ನಮಕ್ ತಿಕ್ಪುಂಡು ಇಂತಹ ಕಲಿಯುಗದಲ್ಲಿ ನಾನಾ ವಿಧವಾದಂತಹ ಕಷ್ಟಗಳನ್ನೆಲ್ಲ ಜನರು ಪಡ್ತಾ ಇದ್ದಾರೆ. ಅವರನ್ನೆಲ್ಲ ಹೇಗೆ ಉದ್ಧಾರ ಮಾಡಬೇಕು, ಅಲ್ಪ ಸಮಯ ಅಲ್ಪ ಚಿತ್ತ ಅಲ್ಪ ಕಾಲೆಯಿಂದ ಆ ಕಥೆಗಳನ್ನೆಲ್ಲ ಹೇಳ್ಕೊಂಡು ಬರ್ತಾರೆ. ಇಂತಹ ಕಲಿಯುಗದ ಜನರು ಹೇಗೆ ಪೂಜೆ ಒಂದಿಪ್ಪನಾಗನೆ ಗಿಫ್ಟ್ ಎಂಕ್ಲು ಆರ್ಡ್ರ್ ಮಲ್ತನ ಬತ್ತಿತ್ತಂಡು ಬಟ್ ಬರ್ಸಲ ಬರೋಂದಿತ್ತಂಡು ಅಂಚ ಪಿದಾಯ್ಡ್ ಇತ್ತು ದೀಪ ಅದಕ್ಕೆ ಬಂಡ ಪೂರ ಪೂಜೆ ಆಯ್ಬೊಕ್ಕನತೆ ನಮ್ಮಲ್ಪ ಪೂರ ಅಲ್ಪ ಲಂಚನೆ ಪೂರ ಗೃಹ ಪ್ರವೇಶದ ಪೂಜೆ ಪೂರ ಆಯ್ಬೊಕ್ಕನೆ ನಮಕ್ ಬೋಡಾಯಿನ ಸಾಮಾನು ಪೂರ ಉಲೈಕೊನೋದು ಇವರ ಐಕದು ಉಲೈದು ಇವರಿ ಜಂಚ ಪಿದಾಯ್ಡೆ ದಿಕ್ಕ ಅಂದ್ ಪಂಡೆರಕ್ಲು ಬಟ್ ಬರ್ಸ ಪೂರ ಬತ್ತಂಡ ಮರತ್ತತಿ ಚಂಡಿ ಅವರ ಬಲ್ಲಿ ಬಟ್ ಇತ್ತೆ ಬರೋಂದಿಜ್ಜಿ ಬಟ್ ಮುಗಾಲಾತುಂಡು ತೋಡು ನೆತ್ತ ಫುಲ್ಲು ಏನು ಪೂಜೆದ ಪೂರ ಫುಲ್ಲು ಲಿಂಕ್ನ ಯಾನೇನ ಕನ್ನಡ ಚಾನಲ್ಡ್ ಪಾಡ್ದೆ ಐಟು ತೂಲೆ ನಿಕ್ಲೆ ಓಕೆನಾ ಅಂಚನೆ ಈ ಚಾನಲ್ ನಾತೆ ತೂದು ಸಪೋರ್ಟ್ ಮನ್ಪುಲೆ ನಿಕ್ಲೆಗೋಸ್ಕರ ಕೂಡ ಯಾನು ತುಳು ಚಾನಲ್ ಮಲ್ತೊಂದುಲ್ಲೆ ಬೇಜಾರು ಅವರ ಬಲ್ಲಿ ಬಂದಿದ್ದು ಸೊ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಇತ್ತೆ ಪೂಜೆ ಒಂದುಂಡು ಪೂಜೆ ತೂದು ಬೊಕ್ಕ ಅದಾದ ಮುಂದು ತುಕನ ಪೂಜೆ ಪೂರ ಆಯ್ಬಕ್ಕ ಅವ್ರ ಇವ್ರು ಎರಡನೇ ಪಾತಿರೋ ಒಂದು ಭತ್ತ ನಮ್ಮ ಪಂಡ ಬನ್ನಗಾನೆ
ಪೂಜೆ ಸ್ಟಾರ್ಟ್ ಆದಿತ್ತು ನಾ ತೇರಡೆಲ್ಲ ಪಾತೆ ದಿಜು ಒಂದು ಎನ್ನ ಮೆಗ್ದಿ ಪಂಡ ಇನ್ನು ಇಲ್ಲೊಕ್ಕೆಲ್ಲ ಆವಂದುಂಡತ್ತ ಮೊಕ್ಕಲ್ನವೆ ಮಲ್ಲೆಗೆ ಮ್ಯಾರೇಜ್ ಆತಂಡು ಚಿಕ್ಕಮ್ಮಗ ಶಾಲಿನಿ ಬೊಕ್ಕ ಗಣೇಶ ಪಂದರಡು ಜೋಕ್ಲು ಸೊ ಇತ್ತೆ ಪೂಜೆ ಪೂರ ಆಯ್ ಬೊಕ್ಕ ಗಿಫ್ಟ್ ಪೂರ ಕೊರ್ರ ಬರೋಂದುಲ್ಲ ಅಂಚ ಚಿಕ್ಕಪ್ಪಲ ಚಿಕ್ಕಮ್ಮಲ ಒಂದು ತೊಂದೇರು ಕೆಲವು ಗಿಫ್ಟ್ ಪೂರ ಬೈದುಂಡು ಅಂಚನೆ ಇಲ್ಲೆಲ್ಲ ಮಸ್ತ್ ಆಯ್ಕೊಂಡು ಬೊಕ್ಕ ನಿಕ್ಲೆಗೆ ಏನಾಯ್ತಾ ಎಲ್ಲ ವೀಡಿಯೋ ಮಲ್ದಿಜ್ಯಾನ ಮೆಗ್ಗೆಡ ಪಂದಿತ್ತ ಆಯ್ ಕಡ್ಪುಡ್ವೆ ಪಂತೆ ಸೊ ಯಾನ್ ಈ ವಿಡಿಯೋ ಎಡಿಟ್ ಮಲ್ಪನಾಗ ಆಯ್ನ ವಿಡಿಯೋ ಬರ್ಪುಡು ಸೊ ಅಂತ ಕಾಡುವೆನ ಇನ್ನು ಸುಚಿನ ಗಿಫ್ಟ್ ಬೊಕ್ಕ ಇಂಗ್ಲು ವನಸ್ಪುರ ಮಲ್ಪ್ತದು ಒಂತೆ ರೀಲ್ಸ್ ಮಲ್ಪುಗ ಅಂತ ಬಂಡಲ್ ಸುಚಿ ಅಂಚ ರೀಲ್ಸ್ ಮಲ್ಪರ ಅಂದು ಪಿದಾಡ್ಯ ಬರ್ಸಲ ಬರೋದಿತ್ತುಂಡು ಪನಿ ಆಂಡಲ ಒಂದು ತೊಂತೆ ಮಲ್ತ ಉಪರೆನ್ನ ಲಕ್ಷ್ಮೀ ವೃಂದಾವನ್ ಇನ್ಸ್ಟಾಗ್ರಾಮ್ ಲಿಂಕ್ ಉಂಡು ತೂಲೆನಿಕ್ಲು ಲಿಂಕ್ ಡಿಸ್ಕ್ರಿಪ್ಷನ್ ಉಂಡು ಅಂಚನೆ ಇತ್ತೆ ಫೋಟೋಶೂಟ್ ಒಂದಿತ್ತುಂಡು ಸುಚ್ಚಿ ಒಂದೆನ್ನ ಮೆಗ್ಗೆ ಗಣೇಶೆ ಬೇನೆ ಇಲ್ಲಿ ಕಟ್ಟಿದ್ದೀನಿ ಮಸ್ತ್ ಖುಷಿ ಆಪುಂಡು ಆಯನ ಬಗ್ಗೆ ಒಂದು ಈತೆಲ್ಲ ಏಜ್ಡ್ ಒಂಜಿ ಈತ್ ಮಲ್ಲ ಇಲ್ಲಿ ಕಟ್ಟಿದತೆ ಒಂಜಿ ಹೆಮ್ಮೆ ಎಂಕ್ಲೆಗ್ ವನಸ್ಪುರಾದ್ ನನ್ನ ಪಿದಾಡೋಡು ನಮ್ಮ ಎಂಕ್ಲೊಂದು 2 ಫೋಟೋ ತೆಪ್ಪುಗ ಮಿತ್ ಬತ್ತ ತನ ಗಂಭೀರಲೆ ಸಾರಿ ಅಂಚನೆ ನನ್ನ ಪಿದಾಡ್ಗ ಅಂದು ಪಿದಾಡ್ಯ ನಮ್ಮ ಕುಲ್ಲರ ಮಸ್ತ್ ಒತ್ತಾಯ ಮಲ್ತೇರು ಬಟ್ ಆಯ್ಜಿ ಒಂದು ಎನ್ನ ಚಿಕ್ಕಮ್ಮ ತೂಲಿ ನಿಕ್ಲು ಇದು ಹೆಂಗುಲ್ಲರಿಂದ ಎನ್ನ ಚಿಕ್ಕಮ್ಮ ಮಸ್ತ್ ಪೊರ್ಲಾರು ಎನ್ನ ದೊಡ್ಡಮ್ಮ ತೀರದು 1.5 ವರ್ಷ ಅಂಡು ಅಮ್ಮನಕ್ಲು ಮೂಜಿ ಪೊಂಜೋಕ್ಲು ಅಂಚನೆ ಎನ್ನ ಅಮ್ಮಗ್ಲ ಮೂಜಿ ಪೊಂಜೋಕ್ಲು ಅಂಚನೆ ನಮ್ಮ ಸುಚ್ಚಿನ ಅವಳು ಬುಡ್ದು ಪಿದ್ದಾಡ್ಯ ಅವಳು ಒಂಜಿ ದಿನ ಕುಲ್ವಲ್ಲ ಇಜ್ಜಿನ ಮೆಗ್ಗೆ ಬೇಜಾರು ಮಲ್ತೊಂಡು ನಮ್ಮ ಏರ್ಲ ಕುಲ್ಲಿಜ್ಜಿಂದು ಬಟ್ ಒತ್ತಾಯ ಮಲ್ತಾರೆ ಬಟ್ ಎಂಕ್ಲೆಗೆ ಒಂಜಿ ಸ್ಕೂಲ್ ಇತ್ತು ಮನದನಿ ಬೊಕ್ಕ ಪಂಡಲ ಹನಿ ಯೋಗ ಕ್ಲಾಸ್ ಉಂಡು ಅಮ್ಮ ಎಲ್ಲ ಕ್ಲಾಸ್ ಇಪ್ಪಂದು ಅಂಚ ಬೇರೆ ಫೋನ್ ಮಲ್ತಿಗೆ ಏನಕ್ಕೆ ಪಂಡೇರು ಎಲ್ಲೇ ಜೋಕ್ಲೆಗೆ ರಜೆ ಮಲ್ಲಕ್ಕಾಗಿ ಯೋಗ ಕ್ಲಾಸ್ ಉಂಡು ಅಂಚವರ ಕುಲ್ಲು ನಾಂದು ಎನ್ಯ ಬಟ್ ಬೊಕ್ಕ ಮಾತಿಗಿಡವರ ಕಾಲ್ ಮಲ್ತಿಗೆ ಏನ್ಗ ಪಂದು ಪಂಡ ಮಾಮಿ ಅವಳು ಇತ್ತೇರತ್ತೆ ಎಂಚ ಉಲ್ಲೇರು ಪಂಡದಂದು ಕಾಲ್ ಮಲ್ಪನಾಗ ಅತಿಗೆ ಪಂಡೇರು ಅರೆ ಕೋಡೆ ನೈಟ್ ನಿದ್ರೆ ಇಜ್ಜಂದೆ ವಾಮಿಟ್ ಪೂರ ಆತಂಡು ಪಂಡಾರಿಗೆ ಮುರಾಣಿಲ ನಿದ್ರೆ ಇಜ್ಜಂಡು ಅಂಚ 2 ದಿನ ಅಂಡತ್ತ ಅಂಚ ಮಲ್ಲೆಜ್ಜಿ ಬೊಡ್ಚಿಂದು ಎನ್ಯ ಎಂಕ್ಲು ಬೊಕ್ಕಾರೆ ಟ್ಯಾಬ್ಲೆಟ್ಲ ಕನದಿಜ್ಜಂಡು ಅಂಚ ಅದು ನನ್ನವರ ಕುಲ್ಲುಗ ಅಂದು ಸೀದಾ ಬತ್ತ ಜನ ಚಿಕ್ಕಪ್ಪ ನಡೆ ಪೋಯಿಂದಿತ್ತ ಚಿಕ್ಕಪ್ಪಲ ಬರ್ರ ಪಂದಿತ್ತೇರು ಬೊಕ್ಕ ಸೀದಾ ಅಲ್ತ ನಮ್ಮ ಪಿದಾಡ್ಯ ಮೊಕೆ ಕೂಡ ತುರಕಿದೆ ಟಾಟಾ ಆಪುಜಿ ಆಪುಜಿ ಎಂತ ಕೃಷ್ಣ ಪನ್ನೀರಾ ಪನ್ನೀರತ್ತು ಗೋಬಿ ಅಡ ಪನ್ನೀರಾ ಪನ್ನೀರ್ ಮಂಚೂರಿ ಎಡ್ಡ ಉಂಡದಿಲ್ಲ ಪನ್ನೀರ್ ಪನ್ನೀರ್ ಎಡ್ಡ ಉಂಡ ಪನ್ನೀರ್ ಅಲ್ತೆ ನಮ್ಮ ಬಣ್ಕಲ್ದಲ್ಪ ಸುರುಚಿಂದು ಹೋಟೆಲ್ಗೆ ಪೋಯ ಪಂಡ ನನ್ನಡ ಕಾಲ್ ಮಲ್ತಿ ಕೇಂಡೆ ನನ್ನ ಅವಲೆ ಇಪ್ಪುನು ಬಣ್ಕಲ್ಡ್ ಎಂಕ್ಲೆ ನಾನು ಲಾಸ್ಟ್ ಟೈಮ್ ಪೋದಿತ್ತೆ ತುಲೆ ಪಲ್ಗುಣಿಗೆ ಹಾಕ್ಲೆ ಇಲ್ಲಾಡೆ ಸೊ ಅಣ್ಣೆ ಅವಲೆ ವರ್ಕ್ ಮಲ್ಪು ನಾನು ಚಾಯ್ಡ ಫೋನ್ ಮಲ್ತಿಗೆ ನಾಗ ಸುರುಚಿಗೆ ಪೋಲೆ ಅಂತ ಪಂಡೆ ಚಾಡೆಗೆ ಪೋಯ ನಮ್ಮ ಅವಳು ಗೋಬಿ ತೆತ್ತೊಂಡ ಬೊಕ್ಕ ನೂಡಲ್ಸ್ ಬೊಕ್ಕ ಒಂದು ಎಂಚಿ ನಾವು ಪನ್ನೀರ್ ಮಂಚೂರಿ ತೊಂಡ ಎಂಕೈಟ್ ಪನ್ನೀರ್ ಮಂಚೂರಿ ನೂಡಲ್ಸ್ ಎಡ್ಡೆ ಇತ್ತಂಡು ಗೋಬಿ ಒಂಚೂರು ಕೈಪೆ ಬರೋದಿತ್ತು ನಾ ತೆಡ್ಡೆ ಇಚ್ಚಂಡು ಬಟ್ ಓಕೆ ಇತ್ತಂಡು ಬಟ್ ನೂಡಲ್ಸ್ ಏನು ತಿಂಪುಜಿ ತೆಡ್ಡೆ ಇತ್ತು ನನಗೆ ಅದು ಇಷ್ಟ ಆಯ್ತು ಪನ್ನೀರ್ ಮಂಚೂರಿ ಮತ್ತು ಸಖತ್ತಿತ್ತಂಡು ಸೊ ಚಾ ಕಾಫಿ ಪ್ರಾಪರ್ದು ಅಲ್ತು ಪಿದಾಡ್ಯ ನಮ್ಮ ಘಾಟಿ ಜಪ್ಪುನ ನನ್ನ ಕುಡಗಟ್ಟಗೆ ಬರ್ತು ಬಂದು ಗೊತ್ತಿಜ್ಜಿ ಕುಲ್ಲರ ಮನಸ್ಸಿತ್ತುಂಡಲ್ಲ ಕುಲ್ಲರ ಒಂದಿಜ್ಜಿ ಅಂಚ ಆತುಂಡು ಓಕೆ ನನ್ನ ಘಾಟಿನ ಜಪ್ಪುಗ ಬಲೆ ಇನ್ನಿಯಂತೂ ಘಾಟಿ ಜಪ್ಪನಾಗ ಮಸ್ತ್ ಎಡ್ಡೆ ವ್ಯೂ ಇತ್ತಂಡು ಅದಕ್ಕೆ ಕೊಂಡ ಚೂರು ಬೇಗ ಪಿದಾಡ್ತಿತ್ತ ಲಾಸ್ಟ್ ಟೈಮ್ ನಮ್ಮ ಫೋನಾಗ ನಿಕ್ಲು ತೂತಾರತ್ತೆ ಬಯ್ಯನಾಗ ದಾಲ ತೋಜೊಂದು ಇಜ್ಜಂಡು ಇನ್ನಿಯತ್ತು ಬರ್ಸಲ ಇಜ್ಜಂದ ಹಿಡ್ದವರ ಲಾಯ್ಕ್ ವ್ಯೂ ತೋಜೊಂದು ಇತ್ತಂಡು ಮಸ್ತ್ ಖುಷಿ ಅಂಡು ತೂವರ ಘಾಟಿಗೆ ಪಲ ಬರ್ಸದ ಟೈಮ್ ಪೂರ ಲಾಯ್ಕ್ ಆತೈತು ಇಯರ ಒಂಥರ ಫುಲ್ ಮಂಜು ಪೂರ ಬತ್ತದು ತಂಪು ಇಪ್ಪುಂಡು ತೂವರೆಲ್ಲ ಖುಷಿ ಆಪುಂಡು ಓಕೆ ನಾನು ಮುಲ್ತು ಸೀದಾ ಹತ್ತಿಗೆ ನಿಲ್ಲಡೆ ಪೋದು ಮಾಮಿನೆಲ್ಲ ಎತ್ತೊಂದು ಪೋವೋಡು ಅಲ್ತು
ಮಗ ಬರ್ಪುಂಡು ಬ್ಯಾಕ್ ಟು ಹೋಮ್. ಅಲ್ಲಿಗೆ ಹನಿ ಕೃಷ್ಣ ಬೇಜಾರು ಯಾವ್ದುಂಡ ಖುಷಿ ಯಾವ್ದುಂಡ ಫುಲ್ ನಾನಲ್ಲ ಅಲ್ಲ ಇದೆತ್ತಿ ಬಿಡು ಕಳುವಿ ಪಯಾ ಮಾಮಿನ ಇಲ್ಲಲ್ದ ತಿಂಡಿ ಪೂರ ಖಾಲಿ ಮಲ್ತಾಂಡು ಅದ ಒಯ್ಟುಂಡು ನುಪ್ಪು ಒಯ್ಟುಂಡು ಅತ್ತಿಗೆ ನಿಲ್ಲಗೆ ಬತ್ತದ ಚಾಪುರ ಪರ್ದು ಮಾಮಿನ್ಲೆ ತೊಂದು ಪಿದಾಡಿ ಅಂಚ ಅತ್ತಿಗೆ ಚೂರು ಕಜಿಪ್ಪುಲ ಅವಂತೆ ಮಾಮಿಗೆ ಉರ್ಪೆಲರಿತ ಉಪ್ಪು ಕೊರಿಯರು ಇಂಕ್ಲೆ ಪೋದು ನನ್ನ ಬೋಲಂತರಿತ ದಿವೋಡು ಒಂಜಿ ಸುಲಭ ನನ್ನ ಪೋದು ಕಜಿಪ್ಪು ಮನ್ಪೊಡುಂದು ಇಜ್ಜಿ. ಓಕೆ ಇನ್ನಿತ ವ್ಲಾಗ್ ಇತ್ತೆ ಫುಲ್ ವೀಡಿಯೋ ಲೆಂತಿ ವೀಡಿಯೋ ಏನು ಕನ್ನಡ ಬಾರ್ದೆ ತೂಲೆ ತೂ ಅನ್ನಕ್ಕೆ ಓಕೆನಾ. ಇನ್ನಿತ ವೀಡಿಯೋ ಇಷ್ಟ ಅಣ್ಣ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟ್ ಇಂಚನೆ ಇಪ್ಪಾಡು. ಥ್ಯಾಂಕ್ ಯು ಸೋ ಮಚ್. ಆಲ್ಮೋಸ್ಟ್ 1,000 ಬರ್ತೇನೆ ಸಬ್ಸ್ಕ್ರೈಬರ್ ಮಾಡ್ತಿರಲಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ವ್ಲಾಗಡು ಕೂಡ ತಿಕ್ವೆ ಅದ್ಲಟ ಮಾತಿರಲ್ಲ ಖುಷಿ ಅದಿಪ್ಲೆ ಮಾತ್ರ ಎಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಲ್ಲ.